Ready for the challenge? Bingo. Say ready. Bingo. Say ready. Bingo. Bingo. Challenge. Okay. Ready. Bingo. Bingo, yes. ನಮಸ್ಕಾರ ಮಾತಿರಿಗ್ಲ ಎಂಚೊಲ್ಲರು ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ನಿಖುಲ್ ತೂಂದಲ್ಲರು ಭವ್ಯ ರಿತೇಶ್ ತುಳು ಬ್ಲಾಗ್ಸ್ ದುಬಾಯ್ ಇನಿ ಯಾನು ಪಿನೊಂಜಿ ಯೂನಿಕ್ ವೀಡಿಯೋಡು ಬರೋಂದುಲ್ಲ ಒಂದು A to Z ಚಾಲೆಂಜ್ ಪಂದು ಸೊ ಇನ್ನು ಬೇತೆ ಚಾನೆಲ್ಸ್ ತೂಂದಿತ್ತೆ ಮನ್ಪುನ ಪೂರ ಸೊ ಇಂಕ್ಲ ಟ್ರೈ ಕೊರ್ಕ ಬಂದಾಂಡ್ ಸೊ ಯಾರಾವು ಮಸ್ತ್ ದಿನ ಏನೋ ಅಂತೆ ಮನ್ಕೊಟ್ಟು ಬಂದು ಸೊ ಇನ್ನಿ ಟೈಮ್ ಬರ್ತದೆ ಮನ್ಪೇರೆ ಸೊ ಪೂರ ರೆಡಿ ಮಂದೆ ಯಾನು ಚಾಲೆಂಜಿಗೆ ಸೊ ನಾವು ಲೇಟ್ ಹತ್ರ ಬಡ್ಚಿ ಅವ ಸ್ಟಾರ್ಟ್ ಮಾಡ್ಬೇಕಾ ಏನೊಟ್ಟಿಗೆ ನಮ್ಮ ಮಗಲ್ಲ ಅಲ್ಲಿ ಚಾಲೆಂಜ್ ಮಾಡ್ತಾರೆ ಅದೇ ಚಾಲೆಂಜ್ ಬಲ್ಲಿ ಚಾಲೆಂಜ್ ಅಲ್ಲಿಗೆ ಚಾಕಿ ತೊಗೊಂಡುಂಡು ಸೊ ಅದಕ್ಕೆ ಚಾಕಿ ಅಂದಲ್ಲರು ಸೊ ರೆಡಿ ಫಾರ್ ಚಾಲೆಂಜ್ ಎಸ್ ಸೇ ಎಸ್ ಚಾಲೆಂಜ್ ಎಸ್ ಓಕೆ ಸೊ ಸ್ಟಾರ್ಟ್ ಮಾಡ್ಬೇಕಂತ ವೀಡಿಯೋ ಲೇಟ್ ಮಾಡ್ಕೊಂಡು ಬಡ್ಚಿ ಸೊ ಫಸ್ಟ್ ನಾನು ಬುಕ್ ಬೈ ಆಯ್ತೋಲ್ಲ ದಾದಾಪುರ ಒಯ್ಗೆ ದಾತು ನೋಡಿ ಬಂದ ಸೊ ಅಕಾರ್ಡಿಂಗ್ಲಿ ಆಲ್ಫಾಬೆಟಿಕಲಿ పోయి ನಮ್ಮ A first A alphabet A so A for anar ಒಂದು ಅನಾರ್ ಉಂಡು ಸೊ ಐಟ್ ದೆಪ್ಪು ಹಾಕೊಂಡು ಫಸ್ಟ್ ನೇರ ಅಪ್ಪುಜಿ ಡನ್ ಓಕೆ ಚಾಲೆಂಜ್ A succeed anar A for anar next B for badam and so badam ನೋಡಲ್ಲ B for badam focus yes badam okay ondula so B for badam and next C for chocolate and amakalna favorite good pay thank you so chocolate undu so undu en chocolate praat istegi ಚೂರು ತಿನ್ಕ ಒನಸ್ತ ಟೈಮ್ ನಾನು ಒನಸ್ಲಾವುದು ಚಾಕ್ಲೇಟ್ ಮನೆ ಒಂಜಿ ಕೊಟ್ಟು ಪೀಸ್ ಚಾಕ್ಲೇಟ್ ಬಿಡ್ಚಾ ಮುಡ್ಚಿಗೆ ಒಂದಿಗೆ ಹಾಂ ಹಿಂಗೆ ಮಕ್ಕೋರ್ಬೇಡ ಸೊ ಸಿ ಫಾರ್ ಚಾಕ್ಲೇಟ್ ಅಂಡ್ ನೆಕ್ಸ್ಟ್ ಡಿ ಯಾನ್ ಡಿ ಫಾರ್ ಡೇಟ್ಸ್ ಸೊ ಖರ್ಜೂರಾಗ ಇಂಗ್ಲೀಷ್ ಡೇಟ್ ಬಂದ್ಬೇಕು ಮಾತೆಲ್ಲ ಗೊತ್ತಿಲ್ಲ ವಿಷಯ ಅಲ್ಲಿ ಸೊ ಡಿ ಫಾರ್ ಡೇಟ್ಸ್ ಚಾಲೆಂಜ್ ದುಬೈಡ್ ಮಸ್ತ್ ಗ್ರೋ ಅಪ್ನ ಪ್ಲಾನ್ ಪಂಡ ಡೇಟ್ಸ್ ಪ್ಲಾಂಟ್ ಸೊ ಮುಲ್ಪ ಆಡಲ್ಲ ಡೇಟ್ಸ್ ಮುಲ್ಪ ಎಕ್ಸ್ಪೆನ್ಸಿವ್ ಮಾತೆಲ್ಲ ಪಂಪೆ ಡೇಟ್ಸ್ ದುಬೈಡ್ ಹಾಕ್ಬಿಟ್ಟು ಬಂದು ಗುಡ್ ಗರ್ಲ್ ಅಲ್ಲ ಮುಲ್ಪ ಡೇಟ್ಸ್ ಬನ ನಮ್ಮ ಐತೆ ಆ್ಯಪಲ್ ಡೇಂಚ ಬೈತೆ ಬೈತೆ ನಮ್ಮನೆ ಉಂಡು ಸೊ ಡೇಟ್ಸ್ ಲಂಚನೆ ಉಂಡು ಕೆ ರಾಯಲ್ ಡೇಟ್ಸ್ ಅಂಜಪುರ ಸೊ ಮತ್ತು ಒಂದು ಡೇಟ್ಸ್ ಆಪರ ಸೀಸನ್ ಪಂಡ ಏಪ್ರಿಲ್ ಮೇ ಜೂನ್ ಜುಲೈ ಅಂಚ ಆ ಟೈಮ್ ಆಪುಂಡು ಡೇಟ್ಸ್ ಮಸ್ತ್ ಈಗ ಆಫೀಸ್ ಪೋಯಿ ಲೋಕಲ್ ಆಯ್ತು ಇತ್ತುನಾಂಡ ಲೋಕಲ್ ದಪ್ಪಲು ಇತ್ತುನಾಂಡ ಅಕ್ಕಲು ಲೆಕ್ಕಲ ಇತ್ತ ನಮ್ಮ ಇಂಚ ಊರುಡು ಅಡಿಕೆ ತೋಟ ಈಗ ಮಸ್ತ್ ಗ್ರೋ ಮಾಡಿ ಪಾಕುಲ್ ಡೇಟ್ಸ್ ಗ್ರೋ ಮಾಡ್ಬೇರು ಸೊ ಕಂತು ಕೊಡ್ಬೇರು ಡೇಟ್ಸ್ ಕೂಡ ಶೋಕ್ ಉಪ್ಪು ನೇರ್ಲ ಕೆಲವು ಸೈಜ್ ಮಲ ಹೋಗ್ಬಿಡು ಅವಳ ಶೋಕ್ ಹಾಕೊಂಡು ತಿನ್ನಿಯಾರೆ ಸೊ ಫೋರ್ ಡೇಸ್ ಕೊಡೋರು ಈಗ ಕೊಡ್ಸಾ ಡಿ ಫಾರ್ ಡೇಸ್ ಆಂಡ್ ಸೊ ಡಿ ಫಾರ್ ಡೇಟ್ಸ್ ಆಂಡ್ ನೆಕ್ಸ್ಟ್ ಇ ಫಾರ್ ಎಗ್ ಇ ಫಾರ್ ಎಗ್ ಭಾರಿ ಇಷ್ಟ ಎಂತೆ ಕೊಡ್ಪೆ ಸೊ ಎಗ್ ഞാൻ ചോദിച്ചിരിക്കാം ഈ ഫാഗ് yummy ഉണ്ട് so ഈ ഫാഗ് ചാലഞ്ച് ഈ ഫാഗ് ആണ് നെക്സ്റ്റ് എഫ് എഗ് ಹೋಗುತ್ತದೆ ಎಗ್ ಪೊಂಡಿವ್ಲೈ ನಮ್ದೆ ನೆಕ್ಸ್ಟ್ ಎಫ್ ಆಫ್ ಫ್ಲೆಕ್ಸ್ ಸೀಡ್ಸ್ ಅಗಸೆ ಬೀಜ ಪಂಪೇರು ನೇತವಾಗಿ ಒಂದು ವಿಡಿಯೋ ಬಂದೆ ಲಾಸ್ಟ್ ಟೈಮ್ ಯಾನು ಒಂದು ಖಾಲಿ ತಿನ್ನೋಳಿ ಪ್ರಾಬ್ಲಮ್ ಇಜ್ಜಿ ರೋಸ್ಟ್ ಮಂತಿಂದೆಲ್ಲ ಶೋಕ್ ಹಾಕ್ಬಿಟ್ಟು ಒಂದು ನಮ್ಮ ಹೇರ್ಗೆ ಸ್ಕಿನ್ಗೆ ಬಾಡಿಗೆ ಮಸ್ತ್ ಇದ್ದೆ ಸೊ ಅವು ಕಂದ ಅಗಸೆ ಬೀಜ ಎಫ್ ಆಫ್ ಫ್ಲೆಕ್ಸ್ ನೀಗ ಇಂಗ್ಲೀಷ್ ಫ್ಲೆಕ್ಸ್ ಸೀಡ್ಸ್ ಪಂಪೇರು ಫೋಕಸ್ ಆನ್ ದಿಸ್ ಓಕೆ ಇದಾವು ಎಫ್ ಆಫ್ ಫ್ಲೆಕ್ಸ್ ಸೀಡ್ಸ ಚೂರು ತಿನ್ಪೆ
ದಾರ ಟೇಸ್ಟ್ ಇಜ್ಜಿ ನಾರ್ಮಲ್ ತಿಲ್ಲ ಕಾಪುಂಡ ಟೇಸ್ಟ್ ದಾರ ಇಜ್ಜಿ ಓಕೆ F ಅನ್ನದೆ F done. Okay. Next G. G for ginger. ಶುಂಠಿ. G for ginger. ಸೊ ಜೀಟ್ಲ ಮಸ್ತ್ ಇತ್ತು ಚೂಸ್ ಮಾಡ್ತಾರೆ ಮತ್ತು ಏನು ಮಾಮಿ ಅಂದರೆ ಜಿಂಜರ್ ಇಟ್ಟೆ ಜೀವಾಗಲೇ ಇಡ್ಡೆ ತಿನ್ನು ಬಂದ ಸೊ ಜಿಂಜರ್ ಒಂಜಿ ಪೀಸ್ ಎಲ್ಲಿಯ ಜಿಂಜರ್ ಮಸ್ತ್ ಇಡ್ಡ ಕಫಾಕ್ ಶೀತಕ್ಕೆ ಮಸ್ತ್ ಇಡ್ಡೆ ಜಿಂಜರ್ ಪಂಡ ಜ್ಯೂಸ್ ತಿನ್ನ ಮಸ್ತ್ ಇಡ್ಡೆ ಹೆಲ್ತ್ಗೆ ಚೋಕ್ಲೇಟ್ಲ ಇಡ್ಡೆ ಜಿಂಜರ್ ಓಕೆ H for honey ಒಂದೇನ ಫೇವ್ರೇಟ್ ಚಾಕ್ಲೇಟ್ H for honey ಒಂದೇನ ಫೇವ್ರೇಟ್ ಹನಿ ಒಂದು ಪ್ಯೂರ್ ಹನಿ ಏನ ಮಾಮ್ ಪೊಲೀಸ್ ಸೊ ಎವ್ರಿ ಡೇ ವರ್ಕ್ ಮಾಡ್ಕೊಂಡು ಎವ್ರಿ ಡೇ ಕೊಟ್ಪೆ ಎವ್ರಿ ಡೇ ವರ್ಕ್ ಮಾಡ್ಕೊಳಾರು ಸೊ ಆರಿಗೆ ಪ್ಯೂರ್ ಹನಿ ಬೊಕ್ಕ ಈಗ ಒಂದು ಕ್ಯಾಶು ಕೊರೆಂಟ್ ಅವು ಕೂಡ ಪ್ಯೂರ್ ತಿಕ್ಕುಣಾರ ಈಗ ಸೊ ಒಂದು ದುಬೈ ಬರ್ಕೊಂಡು ಬಂದು ಆರೆಗ್ಲೆಗ ಹನಿ ಆಯ್ ಬೊಕ್ಕ ಜೇನುತುಪ್ಪ ತುಪ್ಪ ಖಾಲಿ ಅವು ಕೂಡ ಪ್ಯೂರ್ ಕಾಂಜಿ ಕೊಡ್ತಾರೆ ಸೊ ಹನಿ ಹಾಗ ಚೊಕನ್ ಟೇಸ್ಟ್ ಆಗಿತ್ತ ನೆಕ್ಸ್ಟ್ ಐ ಫಾರ್ ಐಸ್ ಕ್ರೀಮ್ ಇಲ್ಲಡ ನಮ್ಮ ಐಸ್ ಕ್ರೀಮ್ ಒಂಜಿ ಡಬ್ಬೆ ದೀಪ ಅದೇ ಪಂಡ ನಮಕಿಷ್ಟ ಅಂಚ ಲೈಕ್ ಐಸ್ ಕ್ರೀಮ್ ಮಾತ್ರ ಒಂದು ಕಣ್ಣಿನ ನಮ್ಮ ಕಣ್ಣಿನ ಐಸ್ ಕ್ರೀಮ್ ದಾದನ ಅಲ್ಲಿಗೆ ಇಷ್ಟ ಆಗ್ತದೆ ಅದೇ ಪಂಡ ಅಲ್ಲಿಗೆ ಐಸ್ ಕ್ರೀಮ್ ಪೂರ ಪ್ಲೇನ್ ಉಪ್ಪೋಡು ದಾಲ ಪಿಸ್ತಾ ಬಾದಾಮ್ ತಿಕ್ಕರೆ ಬರಲಿ ಸೊ ಅಂಚ ಒಂದು ಪಿಸ್ತಾದ ಐಸ್ ಕ್ರೀಮ್ ಸೊ ಪಿಸ್ತಾದ ಚೂರು ಒಂದು ತಿಕ್ಕೊಡು ಆಯ್ತಾ ಪಿಸ್ತಾ ಪೀಸಸ್ ಸೊ ಅಲ್ಲಿಗೆ ಇಷ್ಟ ಆಗ್ತಿ ಸೊ ಐ ಫಾರ್ ಐಸ್ ಕ್ರೀಮ್ C for chocolate. Next J. J for jeera. So ಮಸ್ತೆನ ದಿಪ್ಪ ನಮಸ್ತೆ ಒಂದು ಬೆಲ್ಲ ಪನ್ಪೆ ಬೆಲ್ಲಗಳ ಇಂಗ್ಲೀಷ್ ಜಾಗರಿ ಪನ್ಪೆರತೆ ಅದರ ಯಾನ್ ಜೀರಾ ಹೆಲ್ತ್ಗೆ ಮಸ್ತ್ ಎಡ್ಡೆ ಡೈಜೆಷನ್ ಪ್ರಾಬ್ಲಮ್ ಆವಡು ఒక వెయిట్ లాస్ రాత్రి నీళ్ళు కాండే పాడిన మస్త్ ఎట్టే వెయిట్ లాస్ ಪೂರ ಟ್ರೈ ಮಾಡ್ಕೊಂಡಿದ್ದೆ ಪೂರ ಸೊ ಜೀರಾ ಜೀರಾ ಇಷ್ಟ ಈಗ ಮಸ್ತ್ ದಿಪ್ಪ ಸೆಕ್ಷನ್ ಹೋಗಿ ಕೆ ಫಾರ್ ಕಿಟ್ ಕ್ಯಾಟ್ ಇದು ಓನ್ಲಿ ಕಿಟ್ ಕ್ಯಾಟ್ ಸೊ ಕೆ ಫಾರ್ ಕಿಟ್ ಕ್ಯಾಟ್ ఎక్కడి నుంచి ఖాతా ఉన్నదా కిట్ క్యాట్గా ఓకే ఓకే కొట్టు చూసా అంతే ಜೋಕ್ಸ್ ಕಿಟ್ ಕ್ಯಾಟ್ ಇನ್ನೊಂಥರ ಬೇರೆ ಮನೆ ನಮ್ಮ ಊಟದ ಕಿಟ್ ಕ್ಯಾಟ್ ಅಂತ ಒಂದು ಕುಕ್ಕೀಸ್ ಮನ್ನ ಕಿಟ್ ಕ್ಯಾಟ್ ಟೇಸ್ಟ್ ಮಸ್ತ್ ಫಸ್ಟ್ ಟೈಮ್ ತಿನ್ಕೊಂಡು ಈ ಕಿಟ್ ಕ್ಯಾಟ್ ಈ ಫ್ಲೇವರ್ ಕಿಟ್ ಕ್ಯಾಟ್ ಟೇಸ್ಟ್ ಉಂಡು ಮತ್ತು ಮಾకు ಭಾರಿ ಇಷ್ಟ ಆಗೋದು ಚಾಕ್ಲೇಟ್ ಅದೇ ಚಾಕ್ಲೇಟ್ ಚಾಲೆಂಜ್ ಇತ್ತನ ಮೋಲ್ ನಂಬರ್ ಫಸ್ಟ್ ವಿನ್ನರ್ ನನ್ನ ಮಗ ಲಾಪಲ್ ಅದೇ ಸೊ ನೆಕ್ಸ್ಟ್ ಕೆ ಬೊಕ್ಕ ಎಲ್ಲದ್ದು ಮಸ್ತ್ ಇತ್ತು ಮಾತ್ರ ಇಲ್ಲಡ ಸದ್ಯ ಹೋಗಿ ತಿನ್ನ ಐಟಮ್ ಬಂದು ಲೆಮನ್ ಚೂರು ತಿಂಪೇನು ಫಸ್ಟ್ ಅವಿ ಫಸ್ಟ್ ಅಂತ ಲೆಮನ್ ಬುಡ್ದು ಬೇದ್ದಲ್ಲ ಉಂಡ ಅಂದು ಎಣ್ಣೆ ಅದಲ್ಲ ದಿಕ್ಕಿದೆ ಹಿಂಗೆ ಲೇಸ್ ಇತ್ತು ಮತ್ತೆ ಹಿಂಗೆ ಲೇಸ್ ಕಾಯಿ ಬಿತ್ತಿದ್ದೆ ಶಾಪರ್ದು ಲೆಮನ್ ಚೂರು ತಿರ್ಗಿ ಹಾಕ್ಬೇಕು ಜ್ಯೂಸ ಈಗ ನಮಗಿಷ್ಟ ಲೆಮನ್ ಅದೇ పులిండు అది ఇష్టం లెమన్ పంట సో ఎల్ ఫర్ లెమన్ అండ్ కొత్త కూర్చుకోగా ఎం A few moments later. 5 minutes later.
One eternity later. Milk. M for milk. Okay. So M for milk. Pera. Pera and M for milk. Full glass book finish one glass mugita no pura ella. M for milk. Next N for nuts. Nuts pala pura namne nuts uppun must cashew pista pu nuts and nuts idu ಒಂದು ಮಸ್ಕ್ ಮೆಲನ್ ಸೀಡ್ಸ್ ಪಂತಿಕ್ಕು ಮುಲ್ಪ ಸೊ ಅವು ಕಂದೆ ನೆಟ್ಸ್ ಸೊ ಅವಳ ಒಂಜಿ ಫಾರ್ಮ್ ಆಫ್ ನೆಟ್ ಉಂದ ನಟ್ಟೆ ಸೊ ಉಂತಿನೊಂದೆ ನಾರ್ಮಲ್ ಪಿಸ್ತಾ ನಿಮಗೆ ತಿನ್ನ ಟೇಸ್ಟ್ ಬರ್ಪು ಪಿಸ್ತಾ ಬೊಕ ಕ್ಯಾಶ್ಯೂ ಅಂಚನೆ ಫೀಲ್ ಅಪ್ ನಟ್ಸ್ದ ನೆಕ್ಸ್ಟ್ ಓ ಫಾರ್ ಆರೆಂಜ್ aja Karnataka. Next P for pista. Pista kali. Next P for pista. Itu oli pista. Malaka Tulu. No Tulu. Fan boot. इथं नेक्स्ट अक्षर पोई क्यू टू इंक मस्त नाडियान क्यू अक्षरांतू मस्त नाडिया वोइट पुरा एंड बेतप तू नागा बेत चैनल सेकंड पर तू नागा कुल्फी पन अंतೇನೆ इंका ಎಂಚ कुल्फी ಅಲ್ಲಿ ಗೊತ್ತಾ ಉಂಟುಜಿ ಸೊ ಈ ಕ್ಯೂ ಚಾನ್ಸ್ ರಚನ ಅನ್ಪೋ ಅಲ್ಲ ಅಲ್ಲಿಗೆ ಐಸ್ ಕ್ರೀಮ್ ಇಷ್ಟ ಅಂಚ ಸೊ ಇನ್ ಕ್ಯೂ ಟು ತಿಕ್ಕಡು ಬರ ಖುಷಿ ಅನ್ನಂತೂ ನಾಗ ಯಾನೆಲ್ಲ ಮಾಮಿಲ ಪೋಯ್ನಿ ಕನಿಯಾರೆ ಕ್ಯೂ ಅಕ್ಷರದ ಪುರ ಬಾಕಿದ ಪುರ ಮಸ್ತ್ ಪಂಡೇರಿ ಕ್ಯೂ ಅಲ್ಲ ಮಸ್ತ್ ಉಂಡು ಬೆಪ್ಪು ಅಂದು ಅಂಚ ಉಂದೆತ್ತಿಕ್ಕಡು ಕ್ಯೂ ಕ್ವಾಂಟ ಅವು ಬ್ರ್ಯಾಂಡ್ ದಕ್ಕಲ ಐಸ್ ಕ್ರೀಮ್ ಸೊ ಒಂದು ಕ್ಯೂ ಅಕ್ಷರದ ಚಾಲೆಂಜ್ ಇಡೀ ಬಿಡ ಕುಚ್ ಕ್ಯೂ ಟು ಅಜ್ಜ ಶೇರ್ ಮಾಡ್ಕೊಳ್ಳೋ ಚಾಲೆಂಜ್ ಅದ ಅದ ನೀರಾತದ Pepe. Tuh. ಜೋಕ್ಲಿ ಆಗಿತ್ತು ಇನ್ನೂ ಇದು ಜಾಗ ನುಪ್ಪು ಪಡಿಯ ಒಂಜಿ ಮೈಲ್ ದೂರ ಒಪ್ಪ ಅವೇ ಐಸ್ ಕ್ರೀಮ್ ಬೊಕ್ಕ ಬೊಡ್ಚನ್ನ ಓ ಫುಡ್ ಅಕ್ಲಿ ತಿನ್ನ ಬಲ್ಲಿ ಅವು ಉಪ್ಪುನಕ ಕೈತ್ತಲು ಅಂಟದ ಫುಡ್ ಹಾಕಿ ಒಂದು ಉಪ್ಪು ಬೇಬೆ ಕನೆ ದೂಸಲ್ಲ ಐಸ್ ಕ್ರೀಮು ఎక్కడ సురమందరు బేత ఐస్ క్రీమ్ ఇంకా రిఫరెన్స్ ఐస్ క్రీమ్ ఉండు బాక్స్ ఉడుకున ఫ్యామిలీ ప్యాక్ ಅವು ವರ್ಷಿಗೆ ಬೇತೆ ಒಂದು ಜಾಗ್ರತೆ ಒಂಜಿ ನುಪ್ಪು ನುಪ್ಪಡಿಗೆ ಅವು ವರ್ಷಿ ಮತ್ತೆ ಶೇರಿಂಗ್ ಚಾಲೆಂಜ್ ನೆಕ್ಸ್ಟ್ ತಿನ್ನು ಕೋಕೋ ಮೆಲನ್ ಪಿರ ನೆಕ್ಸ್ಟ್ ಆರ್ ಫಾರ್ ರೈಸನ್ ನಮ್ಮ ದ್ರಾಕ್ಷಿನ ಇಂಗ್ಲಿಷ್ ರೈಸನ್ಸ್ ಬಂದಿರು ಸೊ ಆರ್ ಇದು ನೆಕ್ಸ್ಟ್ ಅಕ್ಷರ ಎಸ್ ಸೊ ಎಸ್ ಇದು ದಾಸ್ತಾಟ ಪಡ್ಕೊಂಡ ಶವರ್ಮಾ ಸ್ವಲ್ಪ ತಲಾಲ್ಪ ಒಂದು ಶಾಪ್ ಉಂಡು ಪಂತ ಫಸ್ಟ್ ಅಲ್ಪ ಶವರ್ಮಾ ಸೂಪರ್ ಉಪ್ಪುಂಡು ಭಾರಿ ಶಾಪ್ ಉಂಡು ಟೇಸ್ಟಿ ಇಪ್ಪುಡು ಇನ್ನೊಂದು ಶಾಪ್ ಉಂಡು ಮುಲ್ಪ ಚೂರು ನಾ ದುಬೈ ಕಿಸೇಸರಿ ಇಪ್ಪುಡು ಚೂರು ದೂರ ಅಲ್ತ ಶವರ್ಮಲ ಸಾಲಿಡ್ ಉಪ್ಪುಂಡು ಮಸ್ತ್ ಮಲ್ಲ ಉಪ್ಪುಂಡು ಸೈಜ್ ಇಲ್ಲ ಶವರ್ಮಾ ಮಸ್ತ್ ಟೇಸ್ಟಿ ಅದು ಉಪ್ಪುಡು ಇನ್ನೊಂದು ಶವರ್ಮಾ ನೆಕ್ಸ್ಟ್ ಲೆವೆಲ್ ಶವರ್ಮದ ಒಂಜಿ ಪೀಸ್ ಬಾಯಿ ಪೋನಾಗ ಎತ್ತು ಖುಷಿ ಹಾಕೊಂಡ್ಕೊಂಡ ಇವನ್ ಪಾನಿಪುರಿ ಮಸ್ತ್ ತಿನ್ನಂದೆ ಫಸ್ಟ್ ಗೋಲ್ಗಪ್ಪ ಇದ್ದೀನಾಗ ಮೈಂಡ್ ಬ್ಲೋಯಿಂಗ್ ಫುಲ್ ಮುಗಿದದು ಹಾಕಿ ಪ್ಯಾಕ್ ಬರ್ಬೋರ ಓಕೆ ಸೊ ನೆಕ್ಸ್ಟ್ ಟೀ ಫಾರ್ಮ್ ಟೊಮೆಟೊ ಕೆಚಪ್ ನನ್ನ ಫೇವ್ರೆಟ್ ಟೊಮೆಟೊ ಕೆಚಪ್ ಟೊಮೆಟೊ ಕೆಚಪ್ പിന്നെ ടൊമാറ്റോ കെച്ചപ്പ്
ನೆಕ್ಸ್ಟ್ ಯು ಓಪನ್ ಯು ಫಾರ್ ನೆಕ್ಸ್ಟ್ ಒಂದು ಯೂನಿಕ್ ರೀತಿ ಕೊಡ್ಪೈತೆ ರೀತಿ ಉಪ್ಪಡ್ ಒಂದು ಉಪ್ಪಡ್ ಲಾಸ್ಟ್ ಅಪ್ಕಮಿಂಗ್ ರೆಸಿಪಿ ಉಂಡು ಮಾಮಿಗೆ ಇಲ್ಲಡ್ ಪಾಡ್ನ ಉಪ್ಪಡೆ ಒಂದು ಎಂಚ ಪಾಡು ದಾತ ಇಂಗ್ರೀಡಿಯನ್ಸ್ ಪಾಡು ಇರ್ಪಂದು ಯಾನ್ ನೆಕ್ಸ್ಟ್ ಎಲ್ಲದ ವಿಡಿಯೋಡು ತೆರಿಪಾವ ಮಾತ ತೂಲೆ ಮಸ್ತ್ ಪಣ ಮಸ್ತ್ ಶೋಕ್ ಆತನು ಸ್ಮೆಲ್ಲೇ ಭಾಳ ಶೋಕ್ ಉಂಡು ತಿನ್ಕಂತ ಆಗ್ಬಿಡು ಸೊ ಯು ಫಾರ್ ಉಪ್ಪಡ್ എനിക്ക് ഉപ്പട മസ്ത് ഇഷ്ടം മസ്ത് വേണ്ട ഇതിലും ഒനസ്റ്റ് ഉപ്പട് കൊണ്ടല്ലേ എനിക്കാവും ഞങ്ങൾക്ക് ആദ്യം ഇഷ്ടം ഉപ്പട് വേണ്ട എന്നെ റിലേറ്റീവ്സിൽക്ക് എന്നെ ಗೊತ್ತಾക്കും ഉപ്പട ഏത് ഇഷ്ടമാണ് കഞ്ഞി ഉപ്പടിത്തല്ല ഞാൻ എനിക്ക് ആദ്യം ഇഷ്ടം ഉപ്പട് വേണ്ട ಮಸ್ತ್ ನಮ್ಮ ಕೂಡು ಎಲ್ಲ ಕುಚ್ಚಿಲಿ ಮೇಡಮ್ ಸ್ವಲ್ಪ ಮಾರಿಗುಡಿ ಟೆಂಪಲ್ ಉಂಡು ಅಲ್ಪ ಅಕುಲು ಉಪ್ಪಡು ಬಾಡು ತೆಕ್ಕರೆ ಆಯ್ತಾ ಉಪ್ಪಡು ಎತ್ತು ಶೋಕು ಉಪ್ಪಡು ಪಂಡವು ಭಾರಿ ಐಕ್ ಉಪ್ಪಡಿಗೆ ಆತು ಖುಷಿ ಅಪ್ಪ ಅದು ಶೋಕ್ ಸ್ಮೆಲ್ಲ ಸೊ ಯು ಫಾರ್ ಉಪ್ಪಡ್ ನೆಕ್ಸ್ಟ್ ವಿ ಫಾರ್ ವಾಲೆ ಬೆಲ್ಲ ಒಂದು ಮಸ್ತ್ ಇಡ್ಡೆ ಈ ಖಾಲಿ ಬೆಲ್ಲ ಅಲ್ಲ ಈ ವಾಲೆ ಬೆಲ್ಲ ಮಸ್ತ್ ಇಡ್ಡೆ ಹೆಲ್ತ್ಗೂ ಮಸ್ತ್ ಟೈಮು ಜಾಸ್ತಿ ಆಪುಜಿ ಇಂಕ W for water, so water ಪಾವಂದುಲೆ X ಇಡ್ದೆ ಮಸ್ತ್ ನಾಡಿಯೆ ದಾತಿ ಕುಡ್ ಪಂದೆ ಶಾಪಿಂಗ್ ಪೋನ ತೂವನ್ನೆತ್ತೆ ಓಲ್ಲ ಬ್ರ್ಯಾಂಡ್ ಪುದ ಎಕ್ಸ್ ಸ್ಟಾರ್ಟ್ ಅಪ್ ನ ಬಂದ ಇಂಕ್ ತಿಕ್ಕಿಜಿ ಬೊಕ ಯಾನ್ ಬೇತ ಬ್ಲಾಗ್ಸ್ ತೂತು ಬೊಕ ಯಾನ್ ಚೂಟ್ ಐತ ಬಗ್ಗೆ ಇನ್ವೆಸ್ಟಿಗೇಷನ್ ಮಂತ್ ಇಂಕ್ ತಿಕ್ಕಿನಿ ಝೀಕ್ವಾ ಒಂದು ಚೈನೀಸ್ ಅದ ನಮ್ಮ ವಾಟರ್ ಮೆಲನ್ಗೆ ಸೀಕ್ವಾ ಅಂತ ಪೇರು ಸೊ ಅವತ್ತ ಸ್ಕ್ರೀನ್ಶಾಟ್ ಲ್ಯಾಂಡ್ ಅಟ್ಯಾಚ್ ಮಾಡ್ಪೆ ನಿಕ್ಲಿ ಕನ್ಫ್ಯೂಷನ್ ಇತ್ತು ನಾಡ ಸೊ X for Zigua watermelon. Put it. Next, Y. Y for yogurt. So, ಮೊಸರ್ನು ಇಂಗ್ಲಿಷ್ ಯೋಗರ್ಟ್ ಪನ್ಪೇರು ಸೊ Y for yogurt. Put it. ಮುಷಿ ಚಾಕ್ಲೇಟ್ ಬೋರ್ಡ್ ಅನ್ಪಲ್ಲ ನೆಕ್ಸ್ಟ್ ಝೆಡ್ ಈ ಝೆಡ್ ಅಕ್ಷರ ಸುರಾಪುನ ಫುಡ್ಡುಗ ಹಿಂಗೆ ಮಸ್ತ್ ನಾಡಿಯ ಐಪ ಮಾರ್ಕೆಟ್ ಹೋದು ಅಲ್ಪ ತೂ ಒಂಚಿತ್ತನು ಝೂಮ್ ಚಾಕ್ಲೇಟ್ ಪಂಡು ಮಾತ್ರ ಫುಲ್ ಪ್ಯಾಕೆಟ್ ಇತ್ತನು ಸೊ ಪ್ಯಾಕೆಟ್ ಕಂತ್ರ ಒಕಡೆ ವೇಸ್ಟ್ ಮೋಲ್ ತಿನ್ ಕಾಯಿ ಅನ್ಕೋರು ಚಾಕ್ಲೇಟ್ ಜಾಸ್ತಿ ಚಾಕ್ಲೇಟ್ ಎಡ್ಡೆತ್ತು ಸೊ ಕಂದಿಜಿ ఒక ಬೇಟ್ ಇಂಕ ಫೈನಲ್ ತಿಕ್ಕಿನ ಆಪ್ಷನ್ ಪನ ಒಂದು 0 ಶುಗರ್ ಸರಿನಾ 0 ಶುಗರ್ ಪಂಡ ಸೊ ಝೆಡ್ ಸ್ಟಾರ್ಟ್ ಆಗ್ಬೋದು ಸೊ ಒಂದು ಎಗ್ ಪಿಕಪ್ ಅನ್ಕಂತೆ ಸೊ ಒಂದೇನು ಟೇಸ್ಟ್ ಅಂತ ಒಂದೈತೆ ಹಿಂಗದ ಹಾಂ 0 ಶುಗರ್ ಅಲ್ಲೇ ಶುಗರ್ ಜಾಸ್ತಿ ಬರ್ಪೂಜಾನು ಚೂರೆ ಚಾಲೆಂಜ್ಗೋಸ್ಕರ ಪವಂದುಲ್ಲ ಸೊ ಬೊಕ್ಕ ಅವಳ ಸಾಯಿ ಬೊಕ್ಕವೇನು ಖಾಲಿ ಬಂತು ಸೊ A to Z ಚಾಲೆಂಜ್ ಇದೇಗ ಮುಗಿಂಡು ಒಂದೇನು ಮಸ್ತ್ ಸಮಯ ಮಸ್ತ್ ಟೈಮ್ ಮನ್ಪೋಡು ಪೈನ ಅಂತೆ ಲಾಸ್ಟ್ ಇನಿಕ್ ಮನ್ಪು ಕಂದಾಂಡು ಜಪಂಡ ಎಲ್ಲ ಮಂಡೇ ಎಲ್ಲ ಅಂತಾರೆ ಆಫ್ ಜಪನ್ ಎಗ್ ಎಗ್ ತಿನ್ನೋದಿತ್ತನು ಸೊ ಮಂಡೇ ತಿನ್ಪುಜಿ ನಾನ್ ವೆಜ್ ಅಂಚನೆ ಇನ್ನೇ ಮನ್ಪೋಡು ಬಂದಿತ್ತನು ವೀಡಿಯೋ ఒక కోడయాను జిన్ సుక్క ಅಂತ ನೆಂಚ ಬಂದು ಪೋಸ್ಟ್ ಮಂದೆ ತೂಲೆ ಮಾತಾಡಿಲ್ಲ ತೂತು ಟ್ರೈ ಮನ್ಪ್ಲೆ ಇಲ್ಲಡು ಎಲ್ಲ ಇಂಚ ಅಂತ ಪಂದೆ ಇಂಕ ಪಲ್ಲೆ ಕಮೆಂಟ್ ಸೆಕ್ಷನ್ ಇತ್ತು ಸೊ ಚಾನಲ್ನ ಮಾತ್ರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಈ ವಿಡಿಯೋಲ್ಲ ಅದಕ್ಕೆ ಶೇರ್ ಮನ್ಪ್ಲೆ A to Z ಚಾಲೆಂಜ್ ಸೊ ಎನ್ನ ಟ್ರೈ ಕೊರಿಯಾನು ನೀಟ್ ಆಲ್ಮೋಸ್ಟ್ ಕರೆಕ್ಟ್ ಬಂದ ಎಣ್ಣೆಯಾನು ಸೊ ಥ್ಯಾಂಕ್ ಯು ಸೊ ಮಚ್ ಫಾರ್ ವಾಚಿಂಗ್ ಇಂಚನೆ ಸಪೋರ್ಟ್ ಮನ್ಪ್ಲೆ ಸೊ ನನ್ನ ಎಲ್ಲೆಡ್ ವೀಡಿಯೋ ಪ್ಯೋತಿಗ ರೆಸಿಪಿ ಉಪ್ಪಡ್ ಪಿಕ್ಕಲ್ ಅವು ರೆಸಿಪಿ ಎಲ್ಲ ಪಾಡುವೆ ಅವೇನು ತೂಲೆ ಮಾತೆ ಸೊ ಥ್ಯಾಂಕ್ ಯು ಸೊ ಮಚ್ ಚೂರು ತೆಮ್ಮನುಂಟು ಐಸ್ ಕ್ರೀಮ್ ತಿನ್ನೊಂದಿಲ್ಲ ಭಾರಿ ಇಟ್ಟೆವು ಸೊ ಕ್ಯೂ ಚಾಲೆಂಜ್ ನೆಕ್ಸ್ಟ್ ಎಕ್ಸ್ ಯಾನ್ ಏತ್ ನಾಡೇ ಪಂಡ ತಿಕ್ಕುಡ ಅಂದ್ರೆ ಒಳ ತಿಕ್ಕಿದ್ದಿ ಬೊಕ್ಕ ಅಂದ್ರೆ ಬೇರೆ ವಿಡಿಯೋಸ್ ತೂದು ಹೆಚ್ಚು ಇನ್ವೆಸ್ಟಿಗೇಷನ್ ಮಂತ್ನಾಗ ಹೆಂಗೆ ಗೊತ್ತಾಡು
ವಾಟರ್ ಮೆಲನ್ನ ನಮ್ಮ ಚೈನೀಸ್ ಭಾಷೆದ ಡಾ ಅಂತೀರ